ಎಲ್ಲರಿಗೂ ನಮಸ್ಕಾರ. ಓಂ ಸಾಯಿ ಕ್ರಿಯೇಷನ್ ಪ್ರಸ್ತುತಪಡಿಸ್ತಾ ಇರುವಂತಹ ಭಕ್ತಿ ಸಂಜೀವಿನಿ ಆಧ್ಯಾತ್ಮಿಕ ವಾಹಿನಿಗೆ ತಮ್ಗೆಲ್ರಿಗೂ ಸ್ವಾಗತ. ಇಲ್ಲೊಂದು ವಿಶೇಷವಾದ ಕ್ಷೇತ್ರ ಇದೆ. ನವರಾತ್ರಿ ದಸರಾದಲ್ಲೂ ಇಲ್ಲೊಂದು ಹಬ್ಬ ನಡೆಯುತ್ತೆ. ಆದ್ರೆ ಈ ಕ್ಷೇತ್ರದ ಬಗ್ಗೆ ನಾವೆಲ್ಲರೂ ತಿಳ್ಕೊಳ್ಳೇಬೇಕು. ಯಾಕಂತ ಹೇಳಿದ್ರೆ ಸಾಕಷ್ಟು ಜನರಿಗೆ ಈ ಕ್ಷೇತ್ರದ ಬಗ್ಗೆ ಗೊತ್ತಿರ್ಲಿಕ್ಕಿಲ್ಲ. ಇಲ್ಲಿ ಹೆಸರೇ ಹೇಳುತ್ತೆ ಇದೊಂದು ವಿಶೇಷವಾದಂತಹ ಕ್ಷೇತ್ರ ಅಂತ. ಶ್ರೀ ಆದಿಭುವನೇಶ್ವರಿ ಆದಿನಾಥ ಸಿದ್ಧಪೀಠ, ಮಜಿಲಬೀಡು, ಸೂಟರ್ಪೇಟೆ, ಮಂಗಳೂರು. ಇಲ್ಲೊಂದು ವಿಶೇಷವಾದ ಕ್ಷೇತ್ರ ಇರುವಂಥದ್ದು. ಬಹಳ ಸುಂದರವಾದ ಕ್ಷೇತ್ರ. ಹಾಗೆ ಈ ಕ್ಷೇತ್ರದ ಹಾಗೆ ಇನ್ನೊಂದು ಕ್ಷೇತ್ರವನ್ನ ನೀವು ನೋಡಿರ್ಲಿಕ್ಕಿಲ್ಲ ಅನ್ನುವಂಥದ್ದು ನನ್ನ ವಾದ ಆಗಿರುತ್ತೆ. ನವರಾತ್ರಿಯಲ್ಲಿ ಇಲ್ಲೊಂದು ದೊಡ್ಡ ಸಂಭ್ರಮ ನಡೆಯಿತು. ಚಂಡಿಕಾ ಯಾಗ, ಹಾಗೆ ನವರಾತ್ರಿಯ ಪ್ರತಿ ದಿನ ಕೂಡ ಇಲ್ಲೊಂದು ದೇವಿಯ ಆರಾಧನೆ ವಿಶೇಷವಾಗಿ ನಡೆಯಿತು. ಅಂತಹ ಸುಂದರ ಕ್ಷಣಗಳನ್ನ ತೋರಿಸುವಲ್ಲಿ ಭಕ್ತಿ ಸಂಜೀವಿನಿ ನಿಮ್ಮ ಜೊತೆ ಸೇರ್ತಾ ಇದೆ. ಬ್ಯೂಟಿಫುಲ್ ಆಗಿರುವಂತಹ ವಿಜುವಲ್ಸ್ ಬರ್ತಾ ಇದೆ. ಆ ದೇವಿಯ ಆರಾಧನೆಯನ್ನ ನೋಡ್ಕೊಂಡು ಬನ್ನಿ. शांति स्वरूपिण्यै रक्तबीजवदकारिण्यै ब्रह्मवशिष्ठा विश्वामित्रशापान्विता भव. ओम जां जाति स्वरूपिण्यै विशुम्भवदकारिण्यै ब्रह्मवशिष्ठा विश्वामित्रशापान्विता भव. ओम लं लज्जा स्वरूपिण्यै शुम्भवदकारिण्यै ब्रह्मवशिष्ठा विश्वामित्रशापान्विता भव. ओम शां शांति स्वरूपिण्यै देवस्तुत्यै ब्रह्मवशिष्ठा विश्वामित्र शापान्विता भव. ओम श्रम श्रद्धा स्वरूपिण्यै सकलपदार्थिकारिण्यै ब्रह्मवशिष्ठा विश्वामित्र शापान्विता भव. ओम ऐं ह्रीं क्लीं नमः शिवाय अवेदकवच स्वरूपिण्यै ओम क्रीं काल्यै काली ह्रीं फट् स्वाहायै ऋग्वेद स्वरूपिण्यै ब्रह्मवशिष्ठा विश्वामित्र शापान्विता भव. ओम ऐं ह्रीं क्लीं महाकाली महालक्ष्मी महासरस्वती स्वरूपिण्यै त्रिगुणात्मिकायै दुर्गा देवी नमः. इति शापविमोचनमन्त्रं ओम श्री दुर्गा अर्पणमस्तु. ओम अस्य श्री पटमक्षेत्रस्य ब्रह्मा ऋषिः महाकाली देवता गायत्री छन्दः नंदा शक्ति रक्ततंत्रिका बीजम अग्निस्तत्वं ऋग्वेद स्वरूपं श्री महाकाली प्रीत्यर्थे प्रथम चरित्र जपे विनियोगः. महाकाली शूलं कुशुण्डीं शिरः शङ्खं सन्ददतीं करस्त्रीनयनां सर्वाङ्गभूषाभूतां यां हन्तुं मधुकैटभौ जलपुस्तुष्टाव देहरौ लीलास्मृतिमास्य पाददशकां सेवे महाकालिकां ओम नमः शिवाय. शंख जगत कृष्णांग सर्व नानाविध व्याधि निवारण कप्तन
ದಂಡೇಶ್ವರಿ ದಂಡಿಗೆ ಸಿದ್ಧಕರಾಳಿ ಮುಂಡಮಾಲಿನಿ ಕಾಲಚಕ್ರೇಶ್ವರಿ ವೃಕ್ಷಗರ್ಭಿ ಪರಬ್ರಹ್ಮತಿ ಪರಮಹಾಮಾಯ ಯೋಗ ನಿತ್ಯದೈಲೋ ದುರ್ಗಾಧ್ಯಾಯ ಮಂಗಳ ಕಾಮಾತೃ ಮಮತಾ ದೇವದೇವರ ಜಯ ಗುರು Om Aim Krim Klim Aim Klim Namah Swaha. Om Aim Krim Klim Aim Klim Namah Swaha. Klim Klim Aim Saum Namah Swaha. Om Aim Krim Klim Aim Klim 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 Namah Swaha. Om Aim Krim Klim Aim Ram Namah Swaha. Aim Vai Namah Swaha. Om Aim Krim Klim Aim Ram Namah Swaha. Om Aim Krim Klim Aim Yum Namah Swaha. Om Aim Krim Klim Aim Jum Namah Swaha. Om Aim Krim Klim Aim Ham Namah Swaha. Om Aim Krim Klim Aim Sham Namah Swaha. Om Aim Krim Klim Aim Ram Namah Swaha. Om Aim Krim Klim Aim Yam Namah Swaha. Om Aim Krim Klim Aim Klim Namah Swaha. Om Aim Krim Klim Aim Vayu Namah Swaha. Om Aim Krim Klim Aim Jem Namah Swaha. Om Aim Krim Klim Aim Krim Namah Swaha. Om Aim Krim Klim Aim Kram Namah Swaha. Om Aim Krim Klim Aim Sam Namah Swaha. Om Aim Krim Klim Aim Kam Namah Swaha. Om Aim Krim Klim Aim Shri Namah Swaha. Om Aim Krim Klim Aim Trom Namah Swaha. Om Aim Krim Klim Aim Shram Namah Swaha. Om Aim Krim Klim Aim Jai Namah Swaha. Om Aim Krim Klim Aim Raum Namah Swaha. Om Aim Krim Klim Aim Ram Namah Swaha. Aim Raum Namah Swaha. Om Aim Krim Klim Aim Klum Namah Swaha. Om Aim Krim Klim Aim Klim Namah Swaha. Om Aim Krim Klim Aim Shri Namah Swaha. Om Aim Krim Klim Aim Rum Namah Swaha. Om Aim Krim Klim Aim Nam Namah Swaha. Om Aim Krim Klim Aim Trim Namah Swaha. Om Aim Krim Klim Aim Sham Namah Swaha. Om Aim Krim Klim Aim Slum Namah Swaha. Om Aim Krim Klim Aim Kraim Namah Swaha. Om Durga Paramastu Vidyate Madhyama Charitra Jape Vidyoga Mahalakshmi Dhyanam. Om Akshrastasparasyam. Om Akshrastasparasyam Sarvajanam Mantam Surabhajanam. Mantam Surabhajanam Shulam Pasha Sudarchanecha. Shulam Pasha Sudarchanecha Madati Mastai. Om Aim Krim Klim Aim Aum Namah Swaha. Om Aim Krim Klim Aim Krim Namah Swaha. Om Aim Krim Klim Aim Am Namah Swaha. Om Aim Krim Klim Aim Klim Namah Swaha. Om Aim Krim Klim Aim Cham Namah Swaha. Om Aim Krim Klim Aim Bhum Namah Swaha. Om Aim Krim Klim Aim Ram Namah Swaha. Om Aim Krim Klim Aim Vein Namah Swaha. Om Aim Krim Klim Aim Vim Namah Swaha. Om Aim Krim Klim Aim Jem Namah Swaha. Om Aim Krim Klim Aim Neem Namah Swaha. Om Aim Krim Klim Aim Rum Namah Swaha. Om Aim Krim Klim Aim Vam Namah Swaha. Om Aim Krim Klim Aim Ram Namah Swaha. Om Aim Krim Klim Aim Krim Namah Swaha. Om Aim Krim Klim Aim Saum Namah Swaha. Om Aim Krim Klim Aim Yam Namah Swaha.
अक्षरात्मिका सर्वलोकेशी विश्वधारिणी त्रिवर्गदात्री सुभगा त्रयमका त्रिगुणात्मिका सर्गमवर्गदा शुक्ला जपा पुष्पारिमाकृति ओजोवती ऋतिधरा यज्ञरूपा प्रियवृता दुराराध्या दुराधर्षा पाटली कुसुमप्रिया महती मेरुनिलया मन्दार कुसुमप्रिया वीराराध्या विराट्रूपा पूजिಸಿದ ಧರ್ಮರಾಯ ಸಾಧಿಸಿದ
ಹಿಂದೆ ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದನು ರಣದಲ್ಲಿ ಗಣನಾಥ. ಹಿಂದೆ ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದನು ರಣದಲ್ಲಿ ಗಣನಾಥ. ಸಂದ ರಣದಲ್ಲಿ ಗಣನಾಥ ಗಣನಾಥ ಗಣನಾಥ. ಒಂದಿಪೆ ನಿನಗೆ ಗಣನಾಥ. ಮೊದಲೊಂದಿಪೆ ನಿನಗೆ ಗಣನಾಥ. ಒಂದಿಪೆ ನಿನಗೆ ಗಣನಾಥ. ಮಂಗಲಮೂರ್ತಿ ಗುರು ರಂಗವಿಠಲನ ಪಾದ. ಮಂಗಲಮೂರ್ತಿ ಗುರು ರಂಗವಿಠಲನ ಪಾದ. ವಿಠಲನ ಪಾದ. ವಿಠಲನ ಪಾದ. ವಿಠಲನ ಪಾದ. ವಿಠಲನ ಪಾದ. ವಿಠಲನ ಪಾದ. ವಿಠಲನ ಪಾದ. ಮಂಗಲಮೂರ್ತಿ ಗುರುರಂಗ ವಿಠಲನ ಪಾದ. ಮಂಗಲಮೂರ್ತಿ ಗುರುರಂಗ ವಿಠಲನ ಪಾದ. ಹಿಂಗದೆ ಬದಿತೆ ದೇವ ಗಣನಾಥ. ಹಿಂಗದೆ ಬದಿತೆ ಗಣನಾಥ. ಒಂದಿಪೆ ನಿನಗೆ ಗಣನಾಥ ಗಣನಾಥ. ಒಂದಿಪೆ ನಿನಗೆ ಗಣನಾಥ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. Om Ai Clean Clean Ai Clean Ai Clean.
ಕ್ಷೇತ್ರದ ಹಿಂದೆ ಒಂದೊಂದು ಕಥೆ ಇರುತ್ತೆ. ಹಾಗೆ ದೇವಿಯ ಪ್ರತಿಷ್ಠಾಪನೆ ಹಿಂದೆ, ಹಾಗೆ ದೇವಿ ಇಲ್ಲಿ ನೆಲೆಯಾದದ್ದ ವಿಚಾರದ ಬಗ್ಗೆ ಕೂಡ ಕೆಲವೊಂದು ಕಥೆಗಳಿರುತ್ತೆ. ಆದರೆ ವಿಶೇಷ ಅಂತ ಹೇಳಿದ್ರೆ ಇಲ್ಲಿರುವಂತಹ ಪ್ರತಿ ಗೋಡೆ ಕೂಡ, ಪ್ರತಿ ಕಂಬ ಕೂಡ ಒಂದೊಂದು ಕಥೆಯನ್ನ ಹೇಳುತ್ತೆ. ಬಹುಶಃ ಈ ಒಂದು ದೇವಸ್ಥಾನದ ಒಂದು ಹಿನ್ನೆಲೆ ಏನು ಅನ್ನುವಂಥ ತಿಳ್ಕೊಳ್ಳುವಂತಹ ಪ್ರಯತ್ನದಲ್ಲಿ ನಾವು ಇನ್ನಷ್ಟು ಭಕ್ತಿಯ ಬಗ್ಗೆ ತಿಳ್ಕೊಳ್ಳೋದ್ರಲ್ಲಿ ಯಾವ ಸಂಶಯ ಕೂಡ ಇಲ್ಲ.
पुष्टिवर्धनम् उर्वारुकमिव वन्दनान् मृत्योर्मुक्षीयमामृतम् त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव वन्दनान् मृत्योर्मुक्षीयमामृतम् गन्धिं पुष्टिवर्धनम् सुगन्धिं पुष्टिवर्धनम् उर्वारुकमिव वन्दनान् मृत्योर्मुक्षीयमामृतम् त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव वन्दनान् मृत्योर्मुक्षीयमामृतम् त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव वन्दनान् मृत्योर्मुक्षीयमामृतम् त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव वन्दनान् मृत्योर्मुक्षीयमामृतम् यजामहे सुगन्धिं पुष्टिवर्धनम्
ऐं चामुण्डाय स्वाहा ॐ ऐं ह्रीं क्लीं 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 चामुण्डाय स्वाहा ॐ ऐं ह्रीं क्लीं ऐं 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 चामुण्डाय स्वाहा ॐ
ಯಾವುದು ಕೂಡ ಕ್ಷೇತ್ರ ಅಂತ ಹೇಳಿದ್ರೆ ಅದು ತಾಯಿಯ ಆಶೀರ್ವಾದದ ಜೊತೆಗೆ ಹಾಗೆ ಭಗವಂತನ ಕೃಪೆಯ ಜೊತೆಗೆ ನಡೆಯುವಂಥದ್ದು ಅನ್ನೋದು ಎಷ್ಟು ಸತ್ಯವೋ, ಅವರನ್ನ ಈ ದೇವಸ್ಥಾನವನ್ನ ನೋಡ್ಲಿಕ್ಕೂ ಕೂಡ ಒಂದು ಟ್ರಸ್ಟಿಗಳನ್ನ ಅಥವಾ ಜವಾಬ್ದಾರಿಯನ್ನ ಆ ತಾಯಿ ಯಾರಿಗಾದ್ರೂ ವಹಿಸುವುದು ಕೂಡ ಸತ್ಯವೇ. ಹಾಗಾಗಿ ಈ ಒಂದು ದೇವಸ್ಥಾನದ ವಿಚಾರಗಳಲ್ಲಿ ತೊಡಗಿಸಿಕೊಳ್ಳುವಂತಹ ಟ್ರಸ್ಟಿ ಒಬ್ಬರು ನಮ್ಮ ಜೊತೆ ಇದ್ದಾರೆ, ಅವರನ್ನ ಮಾತಾಡ್ಸೋಣ. ನಮಸ್ತೆ ಸರ್. ನಮಸ್ತೆ. ಸೊ ಇವರ ಹೆಸರು ಅರ್ಜುನ್ ಅಂತ. ಸರ್,
ಈ ಒಂಜಿ ಕ್ಷೇತ್ರ ತೂನಗನೆ ಬಾರಿ ಪೊರ್ಲುದ ಕ್ಷೇತ್ರ ಅಂತ ತೋಜುಂಡು ದಾಯಪನ್ನಗ ದೇವಸ್ಥಾನ ಏಪಲ ಆರ್ಟಿಫಿಷಿಯಲ್ ಆದ್ ತೋಜುನಾಗ ಒಂಜಿ ದೇವಸ್ಥಾನ ಲೆಕ್ಕನೆ ತೋಜುನ ಬಾರಿ ವಿರಳ. ಈ ಒಂಜಿ ಕ್ಷೇತ್ರದ ಬಗ್ಗೆ, ಈ ಕ್ಷೇತ್ರದ ಮಹಿಮೆದ ಬಗ್ಗೆ ದಾದಪ್ಪನ ಈ ಸುಲೂಟ್ ಪನ್ಪುನಂದಾಂಡ ನಮ್ಮದು ನಮ್ಮ ಪ್ರತಿಷ್ಠೆ ಮಂದಿನಿ ಯೋಗಿನಕ್ಲೆ ಹಿಡಿದು ನಮ್ಮ ಪೈಲಟ್ ಬಾಬನಲ ತುಳಸಿನಾಥ್ ಬಾಬನಲ ತುಳುಟು ನಮ್ಮ ಈ ದೇವಸ್ಥಾನ ಪ್ರತಿಷ್ಠಾಪನೆ ಆಯ್ನಿ ಅಂಚ ನಮ್ಮ ಈ ಕ್ಷೇತ್ರದ ಮಹಿಮೆದಾದ ಪನ್ನಂದಾಂಡ ನಮ್ಮ ಕ್ಷೇತ್ರದ ಗೋಪುರ ಶ್ರೀಚಕ್ರ ಸಹಸ್ರ ದಳ ಬತ್ತದು ಶ್ರೀಚಕ್ರ ನಮ್ಮ ಪ್ರಧಾನಮಂತ್ರದ ಗೋಪುರ ಬೊಕ ಅಮ್ಮ 18 ಕೈಟ್ ನೆಲೆ ಹತ್ತಿನಟ್ಟು ಬೊಕ ನಮ್ಮ ಪ್ರತಿ ವರ್ಷದ ನವರಾತ್ರಿ ದಾನಿ ಒರ್ಮದಿನಲ ಚಂಡಿಕೋಮಲ ಬೊಕ ಒರ್ಮದಿನಲ ಬೈಯರ್ ಶ್ರೀಚಕ್ರ ಪೂಜೆಲ ಪ್ರತಿನಿತ್ಯಲ ನಡಪುಂಡು. ಅಂಚೆ ನಮ್ಮ ಬೊಕೊಂಜಿ ಜನವರಿ 14 ದಾನಿ ಮಕರ ಸಂಕ್ರಮಣಗ್ ಮಹಾಮೃತ್ಯುಂಜಯ ಯಾಗ ಸಾರ್ವಜನಿಕ ಪ್ರತಿ ಆನಿಲ ಅವ ನಮ್ಮ ವಿಶೇಷತೆ ನಮ್ಮ ಕ್ಷೇತ್ರದ ಬೊಕ್ಕ ಪ್ರತಿ ಸಲ ನಮ್ಮ ಭಕ್ತ ಹೆಚ್ಚ ಒಂದುಲೇರ ಆಡ್ತಾರ. ಇತ್ತೆ ನಮ್ಮ ಗುರುಕುಲ ಅದು ನಮ್ಮ ಪೊಪ್ಪ ನೆಟ್ಟೆ ದೇವಸ್ಥಾನ ನಡಪ ಒಂದುಲ್ಲೇರು ಅರ್ನ ಪುದರ್ ಶ್ರೀ ಪ್ರವೀಣ್ ರಾಜ್ ಮಚೇಂದ್ರನಾಥ್ ಬಾಬಾ ಪಂಡದು ಅಂಚನೆ ಅರ್ನೊಟ್ಟಿಗೆ ಯಾರು ನಮಗೆ ಅದು ಯಾನಿಲ್ಲ ನನ್ನದ ಪೂಜೆ ಮತ್ತೆ ಯಾನೆ ನೆಕ್ಸ್ಟ್ ಕಂಟಿನ್ಯೂ ಮಾಡ್ಕೊಡೋದು ನನ್ನದ ಜವಾಬ್ದಾರಿ ನಾನು. ಸರಿ ನಮ್ಮನೊಟ್ಟಿಗಿತ್ತೆ ಜಯಕುಮಾರ್ ಸರ್ ಉಲ್ಲೇರ್ ಅಪ್ಪನ ಆರಾಧನೆನು ಬಾರಿ ಮುಟ್ಟೆಡು ತುಪ್ಪುನಾರಿ. ಸರ್ ನಮಸ್ತೆ. ನಮಸ್ತೆ. ಅಪ್ಪನ ಆರಾಧನೆ ಮಲ್ಪಡು ಬಂಡ ಐಕೊಂಜಿ ಭಾಗ್ಯ ಬೋಡು ಅವೆಲ್ಲ ಮುಟ್ಟಾಡು ತೂಗೋಡು ಬಂಡ ನನಾತು ಭಾಗ್ಯ ಬೋಡು ಇದು ಬಾರಿ ಮುಟ್ಟ ಉಲ್ಲರ ಅಪ್ಪೆಗ್ ಅಪ್ಪನ ಬಗ್ಗೆ ಈ ಒಂಜಿ ಕ್ಷೇತ್ರದ ಬಗ್ಗೆ ಮುಲ್ಪ ಆಪುನಂಚಿನ ಸೇವೆದ ಬಗ್ಗೆ. ನವರಾತ್ರಿ ಒರ್ಮದಿಂತ ಅಲಂಕಾರ ಆಪುಂಡು ಒರ್ಮದಿಂತ ಒರ್ಮ ನಮ್ನೆದ ಅಲಂಕಾರ ಆಪುಂಡು. ಆ ಅಲಂಕಾರ ಮಲ್ಪುನ ಸಮಯ ಎಲ್ಲ ಅಂಚೆನೆ ರಾತ್ರಿ ಸುರ್ಮಲ್ದನ ಕಾಂಡೆ ಮುಟ್ಟ ಅಲಂಕಾರದನೆ ಆಪುಂಡು ಒರ್ಮದಿಂತ ಬೊಕ್ಕ ಚಂಡಿಕಾಯ ಆಗದ ಒಂಜಿ ಪೂರ್ಣಾವತಿದ ರೆಡಿ ಮಲ್ಪುನ ಬೊಕ್ಕ ನೈವೇದ್ಯ ರೆಡಿ ಮಲ್ಪುನ ಪೂರ ನಮ್ಮ ಕೆಲಸ ಈ ದೇವಸ್ಥಾನದೇ. ಒಂಜಿ 21 ವರ್ಷದಿಂಚಿ ಈ ಸೇವೆ ಮಲ್ತೊಂದಲ್ಲ ನಮ್ಮ ಮುಲ್ಪ ಬಾಬನೊಟ್ಟಿಗೆ. ಬೊಕ್ಕ ಬಾಬನೊಟ್ಟಿಗೆ ಪಿದೇ ಪೋನ ಎಲ್ಲ ಒಟ್ಟಿಗೆ ಪೋಪುನಾಂಡ ನಮ್ಮನೆ ಪೋಪಿನ ಅಂಚಿಂಜಿ ಪೋನಾಗ ಪ್ರತಿಯೊಂದು ಬೊಕ್ಕ ಬಾಕಿದ ಟೈಮ್ ಡೈಲಿ ಅಲಂಕಾರ ಕಾಂಡದ ಪೂರ ಸೇವೆ ನಮ್ಮನೆ ಕಾಂಡ 5 ಗಂಟೆ ಲಕ್ಕದು ಡೈಲಿ ಅಲಂಕಾರ ಮಾಡ್ಬೋಣ ಬೊಕ್ಕ ಬೊಕ್ಕ ಅರ್ಜುನ್ ಬರ್ದ ಆರತಿ ಬರೋ ಮಲ್ಪೇರು. ಅಪ್ಪನ ಆರಾಧನೆಗ್ ಈ ಒಂಜಿ ಕ್ಷೇತ್ರ ಬಾರಿ ಪುಗಾರ್ತದ ಕ್ಷೇತ್ರ ಅಂಚನೆ ಭಕ್ತಾದಿಲು ಅವಲ ಇದು ಉಲಾಯ್ತ ಜಾಗಡು ಈ ದೇವಸ್ಥಾನ ಇಪ್ಪುನು ನಮ್ಮ ನವರಾತ್ರಿ ಸಂದರ್ಭಡ್ ಭಕ್ತಾದಿಲು ಮತ್ತೆ ಇಂಚ ಬತ್ತ ಸೇರ್ಪೇರು ಓ ಸಂಖ್ಯೆ ಇಪ್ಪು ಅವು ಪಂಡ ಭಕ್ತಾದಿನಕ್ಕೆ ಬರ್ಪಿನ ಇಂಜವಣ ಅಮ್ಮನ ಒಂಜಿ ಮಹಿಮೆ ಉಂಡು ಪಂಡ ಮುಲ್ಪ ಬತ್ತಿನ ಭಕ್ತಿಯರ್ನಕ್ಲ ಮಸ್ತ್ ಕಷ್ಟಲೆ ನಮ್ಮ ಪರಿಹಾರ ಮಲ್ತದೇರು ಪಂಡ ಕೆಲವರಿಗೆ ಮೈಟ್ ಬರ್ಪುನ ಪ್ರಾಬ್ಲಮ್ ಮಾಡು ಇಂಚಿನ ಮಸ್ತ್ ಸಮಸ್ಯೆ ಎಲ್ಲ ಅಮ್ಮ ಸರಿ ಮಲ್ದಿನ ಹಿಡಿದ್ರೆ ಭಕ್ತಿಯರು ನಂಬಿಕೆ ಇದು ಬರ್ಪೇರು ಕ್ಷೇತ್ರಗೆ ಬೊಕ್ಕ ಬಾಬನಲ್ಲ ಅಂಚನೆ ಆರ್ಲ ಒಂಜಿ ಬತ್ತಿನಕ್ಲ ಪಾತೇರು ನಾಡು ಕುಲ್ಲುದು ಬಾರಿ ಪೊರ್ಲುಡು ಪಾತೇರು ಮಾತೇರ್ಲೆಕ್ಕ ಕಾಪದೆ ಅಥವಾ ಒಂದು ಮಲ್ಪನ ಇಚ್ಚಾರಡ ಬತ್ತಿಲಕನೆ ಪಾತೇರು ದಾಕ್ಲಿನ ಇಂಚಿನ ಕಷ್ಟ ಉಂಡ ಇನ್ನು ಪರಿಹಾರ ಮಲ್ಪೇರು ಅದೇ ಪ್ರಯತ್ನ ಮಲ್ಪೇರು ಬತ್ತಿನಕ್ಲ ಒಟ್ಟಿಗೆ.
ಎಲ್ಲಾ ಕಡೆ ಕೂಡ ಭಗವಂತ ಇದ್ದಾರೆ ಅಂತ ನಂಬುವಂತಹ ನಾವು ನಮ್ಮ ಮನಸ್ಸಿಗೆ ನೆಮ್ಮದಿ ಕೊಡುವಂತಹ ದೇವಸ್ಥಾನಗಳನ್ನು ಕೂಡ ಆಯ್ಕೆ ಮಾಡ್ತೀವಿ. ಬಹುಶಃ ನೆಮ್ಮದಿ ಕೊಡುವಂತ ದೇವಸ್ಥಾನದ ಆಯ್ಕೆಯಲ್ಲಿ ಇದೊಂದು ಒಳ್ಳೆಯ ಆಯ್ಕೆ ಅನ್ನೋದು ನನ್ನ ಭಾವನೆ ಕೂಡ. ಇನ್ನಷ್ಟು ಇಂತಹ ಸುಂದರವಾದ ದೇವಸ್ಥಾನಗಳನ್ನ, ಸುಂದರವಾದ ಕಥೆಗಳನ್ನ, ಭಕ್ತಿ ಸಂಬಂಧ ವಿಚಾರಗಳನ್ನ ನಿಮ್ಮ ತಲುಪಿಸುವಲ್ಲಿ ಭಕ್ತಿ ಸಂಜೀವಿನಿ ನಿಮ್ಮ ಜೊತೆ ಸದಾ ಇರುತ್ತದೆ ಅಂತ ಹೇಳ್ತಾ, ವಿಡಿಯೋ ನೋಡೋದು ಮಾತ್ರ ಅಲ್ಲ, ವಿಡಿಯೋನ ಶೇರ್ ಮಾಡಿ, ಹಾಗೆ ಚಾನೆಲ್ ಅನ್ನ ಇನ್ನೂ ಯಾರು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಸಬ್ಸ್ಕ್ರೈಬ್ ಮಾಡೋದನ್ನ ಮರಿಬೇಡಿ. ಹಾಗೆ ಎಲ್ಲರೂ ಕೂಡ ಭಕ್ತಿ ಹಾಗೂ ಭಾವದ ಜೊತೆಗೆ ಬದುಕಿ ಅಂತ ಹೇಳ್ತಾ, ಇನ್ನೊಂದು ಭಕ್ತಿ ರಿಲೇಟೆಡ್ ಕಾಂಟೆಂಟ್ ನ ಜೊತೆಗೆ ಮತ್ತೆ ನಾನು ನಿಮ್ಮನ್ನ ಭೇಟಿ ಆಗ್ತೀನಿ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಭಕ್ತಿ ಸಂಜೀವಿನಿ. ನಮಸ್ಕಾರ.